Mangaluru Lok Sabha ಕ್ಷೇತ್ರದ ಚುನಾವಣೆದ ಉದ್ದೇಶವಾದ ನಡಪನಂಚಿನ ಈ ಒಂಜಿ ಕಾರ್ಯಕರ್ತರನ್ನ ಬೃಹತ್ ಸಮಾವೇಶದ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿದ ಪುತ್ತೂರು ಕ್ಷೇತ್ರದ ಜನಪ್ರಿಯ ಶಾಸಕರಾಯಿನಂಚಿನ ಶ್ರೀಮಾನ್ ಅಶೋಕ್ ರೈಕ್ಲೆ, ಎಂಕ್ಲನ ಅತ್ಯಂತ ಪ್ರೀತಿದ ಅಭ್ಯರ್ಥಿ, ಯುವ ನಾಯಕಿ, ನ್ಯಾಯವಾದಿ ಆಯಿನಂಚಿನ ಪದ್ಮರಾಜ್ ಆರ್ ಪೂಜಾರ್ಲೆ, ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರಾಯನ ಎಂ ಬಿ ವಿಶ್ವನಾಥರೆ, ಅಂಚನೆ ಕುಡಂಜಿ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರಾಯನ ಡಾಕ್ಟರ್ ರಾಜಾರಾಮೆರೆ, ಅಂಚನೆ ಇನಿ ಹಿರಿಯ ಮುಖಂಡರು, ಪ್ರಚಾರ ಸಮಿತಿ ದೇತೊಂದು ಕಾರ್ಯಕೆಲಸ ಮಲ್ಪನಂಚಿನ ಎಂಕ್ಲ ಆತ್ಮರಾಯನ ಹೇಮನಾಥ್ ಶೆಟ್ರೆ, ಕುಡರಿ ಈ ಕ್ಷೇತ್ರದ ಉಸ್ತುವಾರಿ ಆಯಿನಂಚಿನ ಎಂ ಎಸ್ ಮೊಹಮ್ಮದರೆ, ಅಂಚನೆ ಮಂಜುನಾಥರ ಬೈದರೆ, ಎಂಕ್ಲ ಶಿಕ್ಷಕರ ಕ್ಷೇತ್ರದ ಅಭ್ಯರ್ಥಿ ಕಾಂಗ್ರೆಸ್ ಪಕ್ಷದ, ಅಂಚನೆ ಈ ನಗರ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯನ ಮೊಹಮ್ಮದ್ ಅಲಿರೆ, ಪ್ರಚಂಡ ವಾಗ್ಮಿ ಎನ್ನ ಅತ್ಯಂತ ಆತ್ಮೀಯರಾಯನಂಚಿನ ಮೊಹಮ್ಮದ್ ಬಡಗನ್ನೂರ್ರೆ, ಎಂಕ್ಲನ ಜೋಕಿಮೆರೆ, ಎಂಕ್ಲನ ಅದೇ ಅಂಚನೆ ಎಂಕ್ಲನ ರಮನಾಥೆರೆ, ನವೀನ್ ರೈಕ್ಲೆ, ಪಾನಾಜೇರೆ, ಎಂಕ್ಲನ ಫರೂಕೆರೆ, ಶ್ರೀನಿವಾಸ್ ಶೆಟ್ರೆ, ಆ ತರೇಟಿ ಇರ್ಕೊಳ್ಳೇನು, ಉಮಾನಾಥ್ ಶೆಟ್ರು ಎನ್ನ ಗ್ರಾಮದಾರ, ಎನ್ನ ಊರ್ದಾರ ಇಜ್ಜರ ಹೋತಿರು. ಅಂಚನೆ ಮಾಜಿ ಅಧ್ಯಕ್ಷರು ಪ್ರವೀಣ್ ಚಂದ್ರ ಆಳ್ವೆರೆ, ಕಾಂಗ್ರೆಸ್ನ ಮಾತಾ ಹಿರಿಯ ಕಿರಿಯ ಮುಖಂಡರಕ್ಲೆ ಬಂದು ನಕ್ಲೆ. ಬಹುಶಃ 2 ಗಂಟೆ ಮುಟ್ಟ ಎಂಕ್ಲೆಗೆ ಅನುಮತಿ ಕೊಡ್ತೀನಿ. ಹೆಚ್ಚಿಗೆ ಪಾತೆರ್ರೆ ಪಲ್ಲಿ ಆಂಡ ಯಾನು ತಡ ಆದ್ ಬತ್ತದು ಹೆಚ್ಚಿಗೆ ಅನ್ನು ಪಾತೆರುಜಿ. ಕಾಂಗ್ರೆಸ್ ಪಕ್ಷ ಏಪಲ್ಲ ಬಡವರ್ನ ಪರವಾದ ಕೆಲಸ ಮಲ್ತೊಂದು ಬೈದ ಪಕ್ಷ. ಕಾಂಗ್ರೆಸ್ ಹಿಡ್ದು ಭೂಮಾಲಕರಿಗೆ, ಜಮೀನ್ದಾರರಿಗೆ, ಬಂಡವಾಳಶಾಹಿ ನಕ್ಲಿಗೆ ಮಾತು ತೊಂದರೆ ಆದಿಪ್ಪು. ಆಂಡ ಬಡ ಗೇಣಿದಾರರಿಗೆ, ಕೂಲಿ ಕಾರ್ಮಿಕಗೆ, ಬಡವಗೆ ಕಾಂಗ್ರೆಸ್ ಪಕ್ಷದ ಏಪಲ ಅನ್ಯಾಯ ಆತು ಎಂದು ಮಗಳ ಅರ್ಥ ಮಾಡ್ತೋಳು. ಕಾಂಗ್ರೆಸ್ ಪಕ್ಷ ನಿರಂತರವಾದ ಉವೇ ಅಧಿಕಾರ ಬಂದಾಗ ಜನಪರವಾದ ಕೆಲಸ ಮಲ್ತು ಬಡವರಿಗೆ ಸಹಾಯ ಮಲ್ತನ ಪಕ್ಷ ಕಾಂಗ್ರೆಸ್ ಪಕ್ಷ. ಪ್ರತಿ ಸಂದರ್ಭಡ್ಲ ಭೂ ಮಸೂದೆ ಕಾನೂನು ಇಪ್ಪು, ಬ್ಯಾಂಕ್ ರಾಷ್ಟ್ರೀಕರಣ ಇಪ್ಪು, ಋಣ ಪರಿಹಾರ ಕಾಯ್ದೆ ಇಪ್ಪು, ಜೀತ ಭದ್ರತಾ ರದ್ದತಿ ಇಪ್ಪು, ಬಡವರಿಗೆ ಸೈಟ್ ಕೊರ್ಪಿನ ಕಾರ್ಯಕ್ರಮ ಇಪ್ಪು, ಬಡವರಿಗೆ ಎಲ್ಲಿ ಕಟ್ಟದ ಕೊರ್ಪಿನ ಕಾರ್ಯಕ್ರಮ ಇಪ್ಪು, ಐಆರ್ಡಿಪಿ ಸಾಲ ಕೊರ್ಪಿನ ಕಾರ್ಯಕ್ರಮ ಇಪ್ಪು, ಒಂದು ಮಾತ ಕಾಂಗ್ರೆಸ್ನ ಕಾರ್ಯಕ್ರಮ. ಸಾಮಾಜಿಕ ನ್ಯಾಯದ ವಂಚಿತರಾದ ದುರ್ಬಲ ವರ್ಗದ ಜನಕುಲೆಗೆ ಸಾಮಾಜಿಕ ನ್ಯಾಯ ಕೊರನಂಚಿನ ಪಕ್ಷ ಕಾಂಗ್ರೆಸ್ ಪಕ್ಷ. ಪ್ರತಿ ಹಂತಡು ಇನಿ ಅನೇಕ ವಿಚಾರ ನಮ್ಮ ಉಲ್ಲೇಖ ಮಲ್ಪಲ್ಲಿ. ಬೇತ ಬೇತ ಸಂದರ್ಭಡು ಕಾಂಗ್ರೆಸ್ ಪಕ್ಷ ದೇವರಾಜ ಅರಸು ರಾಜ್ಯದ ಮುಖ್ಯಮಂತ್ರಿ ಆದಿಪ್ಪನ ಕಾಲುಡು ಇರುವ ಅಂಶದ ಆರ್ಥಿಕ ಕಾರ್ಯಕ್ರಮನು ಪರಿಣಾಮಕಾರಿ ಅನುಷ್ಠಾನ ಮಲ್ತ ಪಕ್ಷ ಇತ್ತಿನ ಕಾಂಗ್ರೆಸ್ ಪಕ್ಷ. ಇನಿ ಮಧ್ಯಾಹ್ನದ ಬಿಸಿ ಊಟ ಶಾಲೆ ಜೋಕ್ಲೆ ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ. ಎಂಕ್ಲೆ ಎಂ ಎಸ್ ಮೊದಲ ಪಂಡು ಹೋಯ್ತಾರೆ. ಒಂಜಿ ಇಲ್ಲಡೆ ಪೋನಾಗ ಒಂಜಿ ಅಪ್ಪೆ ಪಣ್ಣನಿಗೆ, ಎನ್ನ ಮಗೆ ಪನ್ಪೆ, ನಮ್ಮ ಓಟು ಸಿದ್ದರಾಮಯ್ಯ ಕೊರಡು, ಸಿದ್ದರಾಮಯ್ಯ ಕೊರಡು, ಅನ್ನಭಾಗ್ಯ ಕಾರ್ಯಕ್ರಮನ ಕೊಡ್ತೀರಿ, ಆ ನುಪ್ಪುದ ಬಡವದ ಬೇನೆ ಎಂಗ್ಲೆ ಗೊತ್ತಿದ್ದಾಗ್ಲೆ ಹೆಂಗೆ ಕೊಡ್ತು ನಾವು I ನಮ್ಮ ಮರಪೆರ ಬಲ್ಲಿ ಅಪ್ಪೆ ಅಂದ್ ಪಾತ್ರ. ಒಂಜಿ ಎಲ್ಲಿ ಆ ತಿಳುವಳಿಕೆ ಬಾಲೆ ಬಂದ್ಬಿಡುಗೆ. ಐನ ಒಟ್ಟಿಗೆ ಕಾಂಗ್ರೆಸ್ ಸಚ್ಚ ನಂಗೆ ಶಾಲೆಗೆ ಎಂಗ್ಲೆ ಬುತ್ತಿ ಕೊಡೋಡು ಪೋಯರಲ್ಲ ಸಾಧ್ಯ ಅನ್ನೋ ಸ್ಥಿತಿ ಇತ್ತು. ಎಂಗ್ಲೆ ಇಲ್ಲದ ಕಾಂಡದ ಟಿಫಿನ್ ಮಲ್ಪನೇ ಕಷ್ಟ ಸಂದರ್ಭಡು ಎಂಗ್ಲೆ ಶಾಲೆ ಪೋನಾಗ ಬುತ್ತಿ ಕೊಡವನ್ನೇ ಪೋದು ಶಾಲೆ ಒಣಸಿಜ್ಜಂದಿನ ಕುಳ್ಳಿನ ಕಾಲ ಉಂಡಪ್ಪೆ. ಆಂಡ ಇನಿ ಮಧ್ಯಾಹ್ನದ ಬಿಸಿ ಊಟ ಕೊರ್ನಿ ಕಾಂಗ್ರೆಸ್ ಪಕ್ಷ. ಎಂಕ್ ಶಾಲೆಡು ನುಪ್ಪು ಇಜ್ಜಂದೆ ಬರಲು ನಂಚ ಸ್ಥಿತಿ ಬೈಜಿ. ಎಂಕ್ಲೆ ಒಣಸು ಕೊರ್ಪುನ ಪಕ್ಷ ಅವು ಕಾಂಗ್ರೆಸ್ ಪಕ್ಷ. ಐನವರ ಪರಲ್ಲಿ ಅನೇಕ ವಿಚಾರ ಪಾತ್ರ. ಇನಿ ಕಾಂಗ್ರೆಸ್ ಪಕ್ಷ ಬಡವರಿಗೆ ನಿರಂತರವಾದ ಕೆಲಸ ಕಾರ್ಯ ಮಲ್ತೊಂದು ಭಕ್ತ ಪಕ್ಷ. ಬಗುರುಕುಂ ಸಾಲು ಏರು ಕೃಷಿ ಮಲ್ತಿತ್ತು ನಾಯನ ಭೂಮಿ ಆಯ ಕೊರ್ಪುನ ಕಾರ್ಯಕ್ರಮ ಅಂಡು, ದರ್ಖಾಸ್ತು ಕೊರ್ಪುನ ಕಾರ್ಯಕ್ರಮ ಅಂಡು. ಇನಿ ಮುರಳಿ ಮುರಳಿ 94 ಸೀತ ಅಡಿಟ್ ಏರು ಇಲ್ಲಿ ಕೊಲ್ಲದು ಕುಟ್ಟದು ಉಲ್ಲದ ಆಯನ ಅಡಿಸ್ತಲ್ಲ ಆಯ ಕೊರ್ಪುನ ಮಲ್ಲ ಕಾರ್ಯಕ್ರಮ ಇನಿ ಸಿದ್ದರಾಮಯ್ಯ ಸರ್ಕಾರ ಮಲ್ತಂಡು. ವಿದ್ಯಾಸಿರಿ ಕಾರ್ಯಕ್ರಮ, ಹಾಸ್ಟೆಲ್ ಸೀಟ್ ಇಜ್ಜಾಂಡ ಖಾಸಗಿ ಅದು ಕುಲ್ಲುದಿಲ್ಲ ಶಿಕ್ಷಣ ಮುಂದರ ಸಾಧ್ಯ ಆಪಣ ಕಾರ್ಯಕ್ರಮ ಅವು ವಿದ್ಯಾಸಿರಿ ಕಾರ್ಯಕ್ರಮ. ಒಂಜಿ ಕಾಲೋಡು ಡಾಕ್ಟ್ರ್ ಏರು ಆಪಣ ದನಿಕುಲ್ಲ ಮಗೆ ಡಾಕ್ಟ್ರ್, ಇಂಜಿನಿಯರ್ ಏರು ದನಿಕುಲ್ಲ ಮಗೆ ಇಂಜಿನಿಯರ್, ವಕೀಲ ಏರು ಹನ್ನೆರಡು ನಮಗೆ ವಕೀಲೆ, ಇನ್ನೊಂದು ಮಲ್ಲ ಆಫೀಸರ್ ಅವು ಹನ್ನೆರಡು ನಮಗೆ ಪಾಪದಾಯ ನಮಗೆ ಇಜ್ಜಾಂಡು. ಆಂಡ ಇನಿ ಸಿಇಟಿ ಕಾರ್ಯಕ್ರಮ ಕೊಡ್ತೀವಿ ಕಾಂಗ್ರೆಸ್ ಪಕ್ಷ ವೀರಪ್ಪ ಮೊಯ್ಲಿತ್ನ ಕಾಲಡು ಸಮಾಜಡು ಬಡವನ ಮಗೆಲ ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡು ಬಂದ ಉದ್ದೇಶದಿ ಒಂದು ಕೊರನಂಚಿನ ಕಾರ್ಯಕ್ರಮ. ಇನಿ ಒಂಜಿ ಪಾಪದಾಡ ಕೇಂದ್ರ ಬಹುಶಃ ಎಂಕ್ ಬಾರಿ ಸಂತೋಷ ಆಪುಡು ದಾನೆ ಪಂಡ ಇನ್ನ ಮಗೆ ದಾನೆ ಮಲ್ಪುನ ಕೇಂದ್ರ ಎನ್ನ ಮಗೆ ಡಾಕ್ಟರ್ ಸ್ವಾಮಿ, ಎನ್ನ ಮಗೆ ಇಂಜಿನಿಯರ್ ಸ್ವಾಮಿ ಪಂಡ ಪ್ರೀತಿದ ಪಾತ್ರ ಪನ್ನಗ ಎಂಕ್ ಸ್ವರ್ಗಕ್ಕೆ ಪೋಯ್ಲಕ ಆಪುಡು ಪನ್ನ ಪಾತ್ರನು ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಉಂಡು. ಬಡವ ಸ್ವಾಭಿಮಾನದ ಬದುಕೋರ್ಪಂಚ ಕೆಲಸ ಕಾಂಗ್ರೆಸ್ ಪಕ್ಷ ಬಂದು ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆ ಇನ್ನು ಬಲ್ದು ಕುಂಟುಪಾಡು ತಿರುಗೋಣಿತ್ತಿನಾಡ ಐಗೆ ಪ್ರಮುಖ ಕಾರಣ ಏರು ಬಂಡ ಕಾಂಗ್ರೆಸ್ ಪಕ್ಷ ಬಂದ ಪಾತ್ರ ನಾನು ಈ ಸಂದರ್ಭ ಪಲ್ಪುನಿ. ನಂಗೆ ಮಾತ ಇನ್ನು ಗೌರವದ ಸ್ಥಾನಮಾನ ತಿಕ್ಕಿತ್ತಣ್ಣ ಕಾಂಗ್ರೆಸ್ ಪಕ್ಷ. ಅಂಚಾದಿಪ್ಪು ಕಾಂಗ್ರೆಸ್ ಪ್ರತಿ ಹಂತೊಡ್ಲ ಇನ್ನು ಗ್ಯಾರಂಟಿ ಬಹುಶಃ ಪಂಡರ್ ಗ್ಯಾರಂಟಿ ಇನ್ನು ಬೋಗಸ್ ಕಾರ್ಡ್ ಇನ್ನು ಅವು ಸತ್ಯ ಆತಂದು ಬೋಗಸ್ ಕಾರ್ಡ್ ಹತ್ತು ಸತ್ಯ ಕಾರ್ಡ್ ಬಂದು ನಮ್ಮ ತೊಚ್ಪದ ಕೊರಿಯಾ. ಇನ್ನು ಜನಕ್ಕಲ ಇಲ್ಲು ಬಾಕಲಿಗೆ ಅವು ಪೋದುಂಡು ನೇರ ನಗದು ವರ್ಗಾವಣೆದ ಮೂಲಕ ಇನ್ನು ಬ್ಯಾಂಕಿನ ಖಾತೆಗೆ ದುಡ್ಡು ಪೋಪಿನ ಮೂಲಕ ನಿಕ್ಲಿಗೆ ಸೌಕರ್ಯ ಪಡೆಯುವ ನಂಚಿನ ಸಂದರ್ಭ ಆತನ ಮನ್ಮೇಲೆ ಕೂಡ ಈ ಸಂದರ್ಭ. ಈ ಗ್ಯಾರಂಟಿ ಸ್ಕೀಮ್ ಇನ್ನು ಕೇವಲ ಕರ್ನಾಟಕ ರಾಜ್ಯದ ಉರಿ ಒರಿಜಿನು ಇನ್ನು ದೇಶ ಸರ್ಕಾರ ಒಂಜಿ ಭರವಸೆ ಕೊಡ್ತದೆ. ಎಂಕ್ಲ ಸರ್ಕಾರ ಅಧಿಕಾರ ಬತ್ತಂದಾಂಡ, ಎಂಕ್ಲ ಸರ್ಕಾರ ಅಧಿಕಾರ ಬತ್ತಂದಾಂಡ ಎಂಕ್ಲ 10 ಗ್ಯಾರಂಟಿ ಸ್ಕೀಮ್ ಘೋಷಣೆ ಮಾಡ್ತಾರೆ ಇನಿ ಕಾಂಗ್ರೆಸ್ ಪಕ್ಷ. ಐಟ್ ಒಂಜಿ ಪ್ರಮುಖವಾದ ಪ್ರತಿ ಇಲ್ಲಡೆ 1 ಲಕ್ಷ ಮಹಾಲಕ್ಷ್ಮಿ ಕಾರ್ಯಕ್ರಮ. ಒಂದು ಕರ್ನಾಟಕ ರಾಜ್ಯ ಗ್ಯಾರಂಟಿ ಅಂದ್ ಸತ್ಯ ಅಂದಾನ ದೇಶದ ಮತ್ತು ಸರ್ಕಾರ ಬತ್ತಲ ಅವಲ ಅನ್ನುವುದಕ್ಕೆ ಸತ್ಯವನ್ನ ಪಾತ್ರ ಅನ್ ಸಂದರ್ಭ ಅನ್ಪುಡಿ. ಸತ್ಯ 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 ಒಂದು ಖಂಡಿತ ಪನ್ಪುನ ಪಾತ್ರ. ನಮ್ಮ ಏರಾನ್ ನಮ್ಮ ತಮಾಷೆ ಮಲ್ಪಿರು, ಏರ ನಮ್ಮ ಮಕ್ಕರ್ ಮಲ್ಪಿ ಆಣ ನಿಕ್ಲಾಗಿ ತರೆ ಕೆಡಿಸೋಣ ಕೆಲಸ ಅತ್ತು. ನಮ್ಮ ಏಪಲ ಸುಳ್ಳು ಪಾತಿರ್ದಿಯ ನಮ್ಮ ಪ್ರಣಾಳಿಕೆಡು ಇತ್ತ ಪಂಡೇರು ಯಾನ್ ಮಂತ್ರಿ ಆದಿತ್ತೆ ಎಂಕ್ಲ ಸಿದ್ದರಾಮಯ್ಯನ ಪುಸ್ತಕ ಒಂಜಿ ದೀಪುನಿ ಎಂಕ್ಲೆ ಬಜೆಟ್ ಎಂಗ್ಲ ಮಂತ್ರಿನಾಗ ಬಂದಾಗ ಇದು ಆಗಿದೆ, ಇದು ಆಗಿದೆ, ಇದು ಆಗಿದೆ, ಇದು ಆಗಿದೆ. 6.9% ಆರು ಪ್ರಣಾಳಿಕೆ ಭರವಸೆ ಈಡೇರ್ ಸಂಜ ಕೀರ್ತಿ ಅವು ಸಿದ್ದರಾಮಯ್ಯ ಸರ್ಕಾರ ಸಲ್ಲುಣು ಬಂದ ಪಾತ್ರ ಅನ್ಕೊಂಡು. ಅಂಚನೆ ಅಭಿವೃದ್ಧಿ ಕೆಲಸಲ ಇನ್ನು ಅಭಿವೃದ್ಧಿ ಕೆಲಸ ಅದ್ಭುತವಾದ ಕೆಲಸ ಇನ್ನು ಕರ್ನಾಟಕ ರಾಜ್ಯ ಸರ್ಕಾರ ಬಂತು. ಆ ಕಾರಣ ಹೊಸ ಪಂಚಾಯತ್ ನಿರ್ಮಾಣ ಮಲ್ತೆ, ಎಲ್ಲೆಲ್ಲ ಪಂಚಾಯತ್ ಬದಲಾವಣೆ ಮಲ್ಪನ. ಬಹುಶಃ అయిన ಉಪಯೋಗ ಏನು ಅತ್ಯಂತ ಹೆಚ್ಚು ಮಲ್ತೆ ಅದು ಎಂ ಎಸ್ ಮೊಹಮ್ಮದ್. ಅತ್ಯಂತ ಹೆಚ್ಚು ಕರ್ನಾಟಕ ರಾಜ್ಯಡೇ ಅತ್ಯಂತ ಹೆಚ್ಚು ಹೊಸ ಪಂಚಾಯತಿಯನ್ನ ಕ್ಷೇತ್ರ ಆತನ ನಿಂಗೆ ಸಂತೋಷ ಉಂಡು. ಅಂಚನೆ ಮಾತಾ ತಿಕ್ಕಿಡ್ಲ ಇನ್ನು ತಾಲೂಕು ಆತನ ಇನ್ನು ಅಭಿವೃದ್ಧಿ ಕೆಲಸ. ಇನ್ನು ಪುತ್ತೂರ್ದ ವಿಚಾರ ಪಾತ್ರ ಕೊಂಡ ಯಾನೊಂದು ಸಾರಿಗೆ ಮಂತ್ರಿ ಆದ ಕಾಲಡು ಒಂದು ಮಲ್ಲ ಡಿಪ್ಪೋ ಮಲ್ಪನ ಒಂದು ಕನಸು ಬಾಕಿ ಆದಿತ್ತನ ಎಂಕಿಲ ಏನು ಪೂರ್ತಿ ಮಲ್ತ ಅವು ಪೂರ್ತಿ ಮಲ್ತಿರ್ದವರ. ಇನ್ನು ಬಸ್ ಸ್ಟ್ಯಾಂಡ್ ಕೆಲಸಲ ಹೊಸತ್ತು ಮಲ್ಪರೆ ಅವಕಾಶ ಆಂಡ್ ಇದನ್ನ ಬಸ್ ಸ್ಟ್ಯಾಂಡ್ಲ ಡಿಪ್ಪೋಲ ಒಂಜೇ ತಿಗಿಡ್ತಿರೋದವರ ಕಷ್ಟ ಆವದಿತ್ತಿಲ್ಲ. ಇನ್ನು ಶಿಫ್ಟ್ ಮಲ್ಪರೆ ಆವಂದೆ ಅವಲ ಆತನ. ಅಂಚನೆ ಬಂಟ್ವಾಳ ಪತ್ರ ತಾಲೂಕುಡು ಹೊಸ ತಾಲೂಕು ಕಡಬಡ ಆದಿತ್ತಲ್ಲ ಈಗ ಕಾಂಗ್ರೆಸ್ ಕೊಡುಗೆ ಉಂಡು ಬಣ್ಣ ಪಾತ್ರನ್ನು ಕೂಡ ಯಾನ್ ಈ ಸಂದರ್ಭ ಅನ್ಪುಣಿ. ಅನೇಕ ಅಭಿವೃದ್ಧಿ ಕೆಲಸಲು ಏನೇ ಕಡಬ ತಾಲೂಕು ಆಗ್ತದೆ ಮಾತ್ರ ಅತ್ತು ಕಡಬ ತಾಲೂಕುಡು ಪುತ್ತೂರು ತಾಲೂಕು ಆದಿತ್ಯ ತಾಲೂಕುಡು ಇನ್ನು ಪಶುವೈದ್ಯಕ ಕಾಲೇಜು ಪ್ರಾರಂಭ ಮಲ್ತ್ರಿ ಸಿದ್ದರಾಮಯ್ಯ ಸರ್ಕಾರವನ್ನು ಪಾತ್ರ ನಾನು ಪನ್ಪುಣಿ. ಇನ್ನು 130 ಕೋಟಿ ರೂಪಾಯಿದ ಕಟ್ಟಡದ ಕೆಲಸ ಆಡಿಡ್ಬೇಕ. ಇನ್ನು ಪಶುವಿದ್ಯಕ ಕಾಲೇಜ್ ಶುರು ಮಲ್ಪರೆ ಈ ಸರ್ತ ಬಜೆಟ್ 250 ಕೋಟಿ ರೂಪಾಯಿ ದೀತೇರಿ ಬಂದ ಪಾತ್ರನ್ನು ಕೂಡ ಈ ಸಂದರ್ಭ ಪನ್ಪುಣಿ. ಒಂದು ಮಾತ ಕಾಂಗ್ರೆಸ್ ಪಲ್ತನ ಒಂದು ಕೆಲಸ ಮೂಲ ತಮಿಳು ಪುನರ್ವಸತಿದಾರರು, ಶ್ರೀಲಂಕಾ ಪುನರ್ವಸತಿದಾರರು ಕೆಲವು ಭಾಗಡು ಅಕಡೆ ಜಾತಿ ಸರ್ಟಿಫಿಕೇಟ್ ಇಜ್ಜಾಲು, ಅಕಡೆಗೆ ಆದ ಕಾರ್ಡ್ ಇಜ್ಜಾಂಡು. ಐಕೆ ಮಾತ ಒಂಜಿ ಮಲ್ಲ ಮೀಟಿಂಗ್ ಮಲ್ಪ ಮೂಲಕ ತಮಿಳ್ ಪುನರ್ಸ ಶ್ರೀಲಂಕಾ ಪುನರ್ವಸತಿದಾರರಿಗೆ ಜಾತಿ ಸರ್ಟಿಫಿಕೇಟ್ಲ ಅಂಚನೆ ಅಕ್ಲೆಗ್ಲ ಹಕ್ಕುಪತ್ರ ಕೊಡ್ತಿನ ಪಕ್ಷ ಕಾಂಗ್ರೆಸ್ ಪಕ್ಷ ಬಲ್ಲ ಪಾತ್ರನ್ನು ಕೂಡ ಈ ಸಂದರ್ಭ ಅನೇಕ ಪಾತ್ರ ಮಾಡಿ ಸುಮಾರು ಉಂಡು. ಯಾನ ಹೆಚ್ಚಿಗೆ ಪಾತ್ರರುಜಿ. ಬಹುಶಃ ಇನಿ ಚುನಾವಣೆದ ಒಂದು ದೃಷ್ಟಿಡು ಬಹುಶಃ ಲೋಕಸಭಾ ಸದಸ್ಯರು ಏರೇರು ಮಾತು ಹೆಂಚೆ ಹೆಂಚೆ ಮಲ್ತಿದ್ದು ಬಂದಿರು. ಈ ಜಿಲ್ಲೆದ ಅಭಿವೃದ್ಧಿ ಕಾರ್ಯಕ್ರಮ ಲೋಕಸಭಾ ಸದಸ್ಯರನ್ನ ಏರುತ್ತಾರೆ. ಐಕೆ ಕಾರಣ ಏರು ಬಂದು ಕಾಂಗ್ರೆಸ್ ಪಕ್ಷ. ಇನ್ನು ಶ್ರೀನಿವಾಸ ಮಲ್ಲೇರಿಪ್ಪು, ಇನಿ ಕೆ ಕೆ ಶೆಟ್ಟರಿಪ್ಪು, ಪೂನಚ್ಚರಿಪ್ಪು, ಅದರ ರಂಗನಾಥ್ ಶೆಣೆಯಿಪ್ಪು, ಟಿ ಎ ಪೈಗಳಿಪ್ಪು, ಅದರ ಶಂಕರ ಆಲ್ವೇರಿಪ್ಪು, ಅದರ ಜನಾರ್ದನ್ ಪೂಜಾರಿಪ್ಪು, ವಾಸ್ಕರ್ ಫೆರ್ನಾಂಡಿಸ್ ಇಪ್ಪು, ವೀರಪ್ಪ ಮೊಯ್ಲರಿಪ್ಪು ಮಾತೆರ್ನ ಕೊಡುಗೆ ಈ ಜಿಲ್ಲೆಗೆ ಮಲ್ಲ ಉಂಡು. ಆಡ ಬಿಜೆಪಿ ದಕ್ಲು ಅಧಿಕಾರ ದೆತ್ತೊಂದಿರ್ಬೇಕ ಅಕ್ಲು ಸಾಧನೆ ಪನ್ ಪನ್ಪುನಂಚಿನ ಒಂದು ಕೆಲಸ ಹಾಕಿ ಮಲ್ತಿ ಹೇಳಿಕೊಳ್ಳುವಂಥ ಯಾವುದೇ ಕೆಲಸವನ್ನ ಈ ಭಾಗದ ಲೋಕಸಭಾ ಸದಸ್ಯರು ಯಾರು ಕೂಡ ಮಾಡಿಲ್ಲ ಅಂತ ಹೇಳಿ ಘಂಟಾಘೋಷವಾಗಿ ಹೇಳ್ಬೋದು. ONGC ಬಂದಿರ್ಬೋದು, ಮಜ್ಗಾಮ್ ಡಾಕ್ ಅಂತ ಹೇಳಿ ಒಂದು ಇತ್ತು. ಎಷ್ಟೋ ನೌಕರರ ಕೆಲಸ ಮಾಡ್ತಾ ಇದ್ರು. ಬಿಜೆಪಿ ಸರ್ಕಾರ ಪ್ರಥಮ ಬಂದಾಗ ಬೆಸ್ಕಾಂ ಡಾಕ್ ಮಂಗಳೂರಿಂದ ಮುಂಬೈಗೆ ಶಿಫ್ಟ್ ಆಯಿತು. ಇದು ಕೂಡ ನಾವು ತಿಳ್ಕೊಳ್ಬೇಕಾದ ಅಂಶ. ಎಂಕ್ಲಿಗೆ ದಾಲ ಸಹಾಯ ಆತನ ತಂದೆ ಎಂಕ್ಲೆ ಅನ್ಯಾಯ ಆತನ ವಿಚಾರ ನಮ್ಮ ಪನ್ನಡಾಪನು. ಪಾಸ್ಪೋರ್ಟ್ ಕಚೇರಿದ ಒಂಜಿ ಆಫೀಸಿದ ವಿಚಾರ, ಈ ಜನ ಮಂಗಳೂರು ಆಕಾಶವಾಣಿ ಬೈದ ವಿಚಾರ, ಪ್ರತಿಯೊಂದು ವಿಷಯ ನಮ್ಮ ದೆರ್ತೂಪುನಾಡ ಅವು ಕಾಂಗ್ರೆಸ್ನ ಕೊಡುಗೆ ಬಣ್ಣೆ ನಮ್ಮ ಅರ್ಥ ಮಾಡ್ತುಂಡು. ಪ್ರತಿಯೊಂದು ವಿಷಯ ಕಾಂಗ್ರೆಸ್. ದೇಶದ ಪ್ರಧಾನಮಂತ್ರಿ ಆದ ಜವಾಹರ್ಲಾಲ್ ನೆಹರು ಆರು ಪ್ರಧಾನಮಂತ್ರಿ ಆದಿಪ್ಪಳಗ ಶ್ರೀನಿವಾಸ್ ಮಲ್ಯರ ಆರ ಪಾರ್ಲಿಮೆಂಟ್ ಸೆಕ್ರೆಟರಿ ಆದ ಆರ ಅಂಡರ್ ಜೊತೆ ಕೆಲಸ ಮಾಡಲು ಸಹ ಅವಕಾಶ ಬರ್ತಾರೆ ಹಿಡಿದು ಅವರ ಜವಾಹರ್ಲಾಲ್ ನೆಹರೂನ ಆಶೀರ್ವಾದದ ಮೂಲಕ ಇನ್ನು ಜಿಲ್ಲೆಗೆ ಅನೇಕ ಅಭಿವೃದ್ಧಿ ಕಾರ್ಯಕ್ರಮ ಬರ್ತದೆ. ಇನ್ನು ಐತ ಪುದರ್ನ ಮಾತು ಪಂಡಿರಿ ಯಾನೇನು ಪುದರ್ ಪಂಡ್ರ ಹೋಗ್ತದೆ. ಐಕ್ ಮೂಲ ಕಾರಣ ಶ್ರೀನಿವಾಸ ಮಲ್ಯರಿಗೆ ಶ್ರೀರಕ್ಷೆ ಅದು ಇತ್ತನೇ ಬಣ್ಣ ಜವಾಹರ್ಲಾಲ್ ನೆಹರು ಬಣ್ಣ ಪಾತ್ರ ಜ್ಞಾನಿ ಸಂದರ್ಭ ಪಡ್ಕೊಳ್ಳಿ. ಐದವರ ಕಾಂಗ್ರೆಸ್ ಬಗ್ಗೆ ಬಿಜೆಪಿ ಪಾತ್ರ ಹಕ್ಕಿಜ್ಜಿ ಪನ್ಪನ ಪಾತ್ರ ಪಣ್ಣೊಂದು. ಇನಿ ನಮ್ಮ ಒಂದು ಜವಾನಿ, ಒಂದು ನ್ಯಾಯವಾದಿ, ಇನಿ ಗೋಕರ್ಣನಾಥ ದೇಶ ದೇವಸ್ಥಾನದ ಕೋಶಾಧಿಕಾರಿಯಾಗಿ ಗುರುಬೆಳದಿಂಗಲು ಸಂಸ್ಥೆಯನ್ನು ಪುಟ್ಟು ಹಾಕೊಂಡು ಬಹುಶಃ ಅನೇಕ ಬಡವರಿಗೆ ಆರ್ಥಿಕ ಸಹಾಯ ಮಲ್ಪ ಇಲ್ಲಿ ಕಟ್ಟರೆ ಶಿಕ್ಷಣಗೂ ಕೂಡ ನನಗೆ ಮಾತು ಮಲ್ತದ ಒಬ್ಬರಂಚ ಕೊರೋನಾ ಸಂದರ್ಭಡು ಸಂಪೂರ್ಣವಾದ ತೊಡಗಿಸುವ ಒಂದು ಕೆಲಸ ಮಲ್ತನಂಚಿನ ಒಂಜಿ ವ್ಯಕ್ತಿ ಪದ್ಮರಾಜರು. ಪದ್ಮರಾಜರಿಗೆ ಪಕ್ಷ ಇನಿ ಅವಕಾಶ ಮಲ್ತು ಕೊಡ್ದು ಒಂದು ದೃಶ್ಯ ಪಾತ್ರದಿಂದ ಮಾತ ಕಾಂಗ್ರೆಸ್ನ ಮುಖಂಡರನ್ನ ಒಪ್ಪಿಗೆದ ಮೇರೆಗೆ ಸಣ್ಣ ಪುಟ್ಟ ಬೇಡಿಕೆ ಕೂಡ ಇತ್ತು. ನನ್ನ 90% ಭಾಗ ಜನ ಸಪೋರ್ಟ್ ಮಿತ್ತು ಇನಿ ಪದ್ಮರಾಜರು ಎಂಗ್ಲ ಅಭ್ಯರ್ಥಿ ಆದ ಆಯ್ಕೆ ಆತಾರೆ ಬಣ್ಣ ಪಾತ್ರ. ಈ ಸಂದರ್ಭ ಪದ್ಮರಾಜರನ್ನ ಒಂಜಿ ಈ ಚುನಾವಣೆ ನಮ್ಮ ಮಾತ ಒಟ್ಟಾದ ಜಾತಿ ಮತ ಭೇದವನ್ನು ಮರೆತೊಂದು ಮಾತರ ಒಟ್ಟಾದು ಏಕಮತೊಟ್ಟಾಗ ಓಟು ಕೊರ್ದು ಭಾರಿ ಬಹುಮತ ಗೆಲ್ಪವನಂತೆ ಕೆಲಸನು ನಾವು ಮಾತೆಲ್ಲ ಮಲ್ಪಡು ಬಣ್ಣ ಪಾತ್ರನ ಪಂಡೊಂದು ಆರ್ನ ಚುನಾವಣೆ ನಿಖಲು ಕೆಲವು ದಿನ ನಿದ್ರೆ ಬಿಡೋಡು ಆಪ್ ಎನ್ನ ನಿಖಲ ಪ್ರೀತಿದ ಒಂಜೆ ಎನ್ನ ವಿನಂತಿ, ನಿದ್ರೆ ಬಿಡೋಡು ನಿಖಲ್ ಕೆಲವು ದಿನ. ಆಡ ಒಂಜಿ ಕೆಲವು ದಿನ ನಿದ್ರೆ ಬಿಡುದಾಂಡ 6-5 ವರ್ಷ ನಿಖಲಿ ಪರವಾದ ನಿದ್ರೆ ಕೆಟ್ಟದು ನಿಖಲನ ಕೆಲಸ ಮಲ್ಪರೆ ಬದ್ದರು ಬಂದ ಪಾತ್ರನು ಕೂಡ ಆಯನ ಸಂದರ್ಭ ಉಂಟು. ಎಂಕೊಂಜಿ ವಿಶೇಷ ಹಕ್ಕುಂಡು. ಎನ್ನ ಕುಟುಂಬದ ಊರು ಪುತ್ತೂರು, ಎನ್ನ ಮೂಲಸ್ಥಾನ ಪುತ್ತೂರು, ಎನ್ನ ಸಂಬಂಧಕ್ಕಲು ಹಿರಿಯ ಕಿರಿಯಕ್ಕೆ ಮಾತೆಯನ್ನ ಬೋಡಿತ್ತಾಕ್ಲಿ ಮಾತೆ, ಎನ್ನ ಅಮ್ಮೆರ್ನ ಮಾತೆಯನ್ನ ಹಿರಿಯಕ್ಲ ಮಾತು ಸಂಬಂಧ ಎಂಗೆ ಸಂಪರ್ಕ ಇತ್ತಿನಕ್ಲೆ ಪುತ್ತೂರ್ದಕ್ಲೆ ಮನ್ನ ಪಾತೆಯನ್ನು ಪಡೊಂದು ಪುತ್ತೂರ್ದ ಈ ಒಂಜಿ ಮನ್ನಡು ಇನಿ ಮಾಲಿಂಗೇಶ ಸಾನ್ನಿಧ್ಯದ ಎದುರಿಗೂ ನಡಪನಂಚಿನ ಈ ಕೆಲಸರು ನಮ್ಮ ಮಾತ ಬಾಧ್ಯರಾದ ಕಾಂಗ್ರೆಸ್ ಪಕ್ಷ ಓಟು ಕೊರಪಡ ಕೆಲಸ ನಿಖಲ್ ಮಾತ ಮಲ್ಪೊಡೊಂದು ಎನ್ನ ಮೂಲಕ ನಿಖಲ್ ವಿನಂತಿ ಮಲ್ತು ನನ್ನ ಪಾತ್ರ ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಕಾಂಗ್ರೆಸ್ ಪಕ್ಷಕ್ಕೆ, ಕಾಂಗ್ರೆಸ್ ಪಕ್ಷಕ್ಕೆ, ರಾಹುಲ್ ಗಾಂಧಿಗೆ, ಸೋನಿಯಾ ಗಾಂಧಿಗೆ, ಜನಾರ್ದನ ಪೂಜಾರಿ ಅವರಿಗೆ, ಸಿದ್ದರಾಮಯ್ಯನವರಿಗೆ, ಡಿ ಕೆ ಶಿವಕುಮಾರ್ ಅವರಿಗೆ, ಪದ್ಮರಾಜ್ ಆರ್ ಪೂಜಾರಿ ಅವರಿಗೆ.